ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15 ಆಜಿ 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಜೆತುದು ಪುನಂಚಿನ ಅದೃಷ್ಟನು ಜಾಗೃತಗೊಳಿಸೋನ ಸಾಧನ ವಿದ್ಯೆಯಾದುಂಡು. ಈ ವಿದ್ಯೆ ಆತ್ಮಗೂ ಸಂಪಾದನೆಗಾದ ಮೂಲವಾದುಂಡು. ಇಂದೆರ್ದು 21 ಜನ್ಮಗಾದ ಅದೃಷ್ಟ ಬೆಲಗವುಂಡು. ಪ್ರಶ್ನೆ: ಈ ಆತ್ಮಿಕ ಕಾಲೇಜಿದ ಒಂಜಿ ವಿಶೇಷತೆಯನ್ನು ತೆರಿಪಲಿ. ಅವು ಪ್ರಪಂಚಡು ಒವ್ವೇ ಕಾಲೇಜಿಡು ಪೆರೆ ಸಾಧ್ಯಚ್ಚಿ. ಉತ್ತರ: ಮುಲ್ಪ ಒವ್ವೇ ಮನುಷ್ಯ ಗುರು ಶಿಕ್ಷಕ ಇಜ್ಜಿ. ಇಂದು ಒಂಜಿ ಕಾಲೇಜ್ ಆದುಂಡು. ಸ್ವಯಂ ನಿರಾಕಾರ ಭಗವಂತನ ಶಿಕ್ಷಕಾದ ಬತ್ತದ ವಿದ್ಯೆನು ಓದಾವಂದುಲ್ಲೆರು. ಈ ರೀತಿ ವಿಚಿತ್ರ ಬಾಬಾದುಲ್ಲೆರು. ಅರೆಗ್ ತಮ್ಮದೇ ಐನಂಚಿನ ಚಿತ್ರ ಇಜ್ಜಿ. ಅರೆಗ್ ತಮ್ಮ ಅಪ್ಪ ಅಂಚನೆ ಶಿಕ್ಷಕರಿಜ್ಜೆರು. ಬೊಕ್ಕ ವಿದ್ಯೆಲ್ಲ ಸಹ ಆ ರೀತಿ ಓದವೆರು. 21 ಜನ್ಮಗಾದ ಅದೃಷ್ಟ ಬೆಲಗುಂಡು. ಆ ವಿದ್ಯೆರ್ದು ಒಂಜಿ ಜನ್ಮದ ಅದೃಷ್ಟ ಬೆಲಗುಂಡು. ಇಂದೆರ್ದು 21 ಜನ್ಮದ ಅದೃಷ್ಟ ಬೆಲಗುಂಡು. ಗೀತೆ: ಅದೃಷ್ಟನು ಬೆಲಗಿಸ ಒಂದು ಬೈದೆ. ಓಂ ಶಾಂತಿ. ಬಾಬನೆ ಕುಳಿದು ಜೋಕ್ಲಿಗೆ ತೆರಿಪೋಯರು. ಮುಲ್ಪ ಅದೃಷ್ಟನು ರೂಪಿಸೇರ ಬೈದೆ. ದ್ಯಾಗ್ ಅದೃಷ್ಟಗೂ ದಾದಾದುಂಡು. ಅದೃಷ್ಟಗೂ ಮದ್ಯುಡು ಗೆರೆ ಒಯ್ತದೇರು. ಭಾರತ ಅದೃಷ್ಟವಂತ ರಾಷ್ಟ್ರ ಆದಿತ್ತನು. ಭಾರತವಾಸಿಲು ದೇವಿ ದೇವತೆ ಆದಿತ್ತರು. ಅದೃಷ್ಟಲ ಸಹ ಜಾಗೃತವಾದಿತ್ತನು. ಇತ್ತೆ ಭಾರತವಾಸಿಲು ನರಕದ ಮಾಲೀಕಾದುಲ್ಲಿರು. ಐನಿರ್ದವರ ಅದೃಷ್ಟಲ ಪೊತ್ತುದು ಪೊತ್ತನು. ಇನ್ನು ಮಾತೆಲ್ಲ ಏರು ತೆರಿಪವೆರು. ಮಾತೆನಲ್ಲ ಅದೃಷ್ಟನು ರೂಪಿಸವನಾರು ತೆರಿಪವೆರು. ಮಾತೆರೆಲ್ಲ ದುಃಖರ್ದು ಬುಡ್ಪವನಾರಾದುಲ್ಲೆರು. ಐದು ಬೊಕ್ಕ ಮಾತೆರೆಗಲ ಸುಖ ಕುರುಪುನಾರಾದುಲ್ಲೆರು. ಇಂದು ದುಃಖ ಧಾಮವಾದುಂಡು. ಭಾರತ 5,000 ವರ್ಷದ ಸುರುಕು ಸುಖಧಾಮ ಇತ್ತನು. ಮಾತೆನಲ್ಲ ಅದೃಷ್ಟಲ ಜಾಗೃತ ಆದಿತ್ತನು. ಇತ್ತೆ ಅದೃಷ್ಟ ಜೈದನು. ಇಡೀ ಸೃಷ್ಟಿದ ಅದೃಷ್ಟನು ಬೆಳಗಿಸವನಾರು ಅವಶ್ಯವಾದ ಬೇಹದ್ದ ಬಾಬಾದುಲ್ಲೆರು. ಬಾಬಾ ರಚಯಿತ ಆದುಲ್ಲೆರು. ಭಾರತಡು ಮಾತಾ ಮನುಷ್ಯರು ಸುಖಿಯಾದುಲ್ಲೆರು ಪಂಡು ನಿಗುಲು ಜೋಕುಲಿ ಗೊತ್ತುಂಡು. ವಾ ಮನುಷ್ಯರು ಸತ್ಯಗೊಟ್ಟು ಈತು ಮಾತ ಮನುಷ್ಯರು ಉಲ್ಲೇರು ಬಂದತ್ತು. ಸುರುಸುರುಕು ಸತ್ಯಗೊಟ್ಟು 1 ಲಕ್ಷ ಜನಸಂಖ್ಯೆತ್ತನು. ಅಪಗ ದೇವಿ ದೇವತಾ ಧರ್ಮ ಶುರುವಾದಿತ್ತನು. ಇನ್ನು ಮಾತ ಪಾತೆರನು ತೆರಿಪವನಾರು ಜ್ಞಾನ ಸಾಗರ. ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಬಾಬಾದುಲ್ಲೆರು. ನಿಖಲ್ನ ಬೀಜ ರಚಯಿತ ಏರಾದುಲ್ಲೆರು ಪಂಡು ಜೋಕುನೊಟ್ಟಿಗೆ ಕೇನುವೆರು. ಮಮ್ಮ ಬಾಬನೆ ಎಂಕಲ್ನ ರಚಯಿತ ಆದುಲ್ಲೆರು. ದಯಪಂಡ ಮಾತೆರ್ಲ ಅಪ್ಪ ಅಮ್ಮರ್ದು ಜನ್ಮ ಪಡೆಪೇರು ಪಂಡು ಪಂಡ್ಪೇರು. ಬಾಬಾ ಸ್ತ್ರೀಗೆ ಜನ್ಮ ಕೊಡ್ಪುಜೆರು. ನಿಖಲು ಎನ್ನ ಪತ್ನಿ ಆದುಲ್ಲರ ಪಂಡು ದತ್ತು ದೆತೊನುವೆರು. 5 ಬೊಕ್ಕ ಅಕ್ಲೆರ್ದು ಏಪ ಜೋಕುಲು ಜನ್ಮ ಪಡೆಯವನೆರೋ ಅಪಗ ಜೋಕುಲು ಅಕ್ಲಿನ ಅಪ್ಪ ಅಮ್ಮ ಪಂಡು ಮನ್ಪೇರು. ಅಕುಲು ಲೌಕಿಕ ಅಪ್ಪ ಅಮ್ಮ ಆದುಲ್ಲೆರು. ಬಾಬಾ ಕನ್ಯೆನ ಮದುವೆ ಮಲ್ಪೇರು ಪಂಡ ಅಲ್ಪ ಅಪ್ಪ ದಾದ ಮಲ್ಪೇರು ಪಂಡ ಕನ್ಯೆನ ಮದುವೆ ಮಲ್ಪವೇರು. ಸುರುಕು ಕನ್ಯೆ ಪವಿತ್ರ ಆದುಪ್ಪಲು 5 ಬೊಕ್ಕ ಅಕ್ಲೆಗೆ ಏತೊಂಜಿ ಗೌರವವನ್ನು ಕೊರ್ಪೇರು. 5 ಬೊಕ್ಕ ವಿಕಾರಿ ಆಪುನೆರ್ದವರ ಅಕ್ಲೆಗೆ ಗೌರವ ಕೊರ್ಪುಜೇರು. ಕನ್ಯೆ 21 ಕುಲದ ಉದ್ಧಾರ ಮಲ್ಪುನಾಲು ಪಂಡು ಪನ್ಪೇರು. ಇತ್ತೆ ಬಾಬನೆ ಕುಳಿದು ತೆರಿಪೇರು. ಮೊಕಲು ಮಾತೆರ್ಲ ಬ್ರಹ್ಮಕುಮಾರಿಯರಾದುಲ್ಲೆರು. ಈ ಸಮಯಡು ಭಾರತ ವಾಸಿಲೇನು 21 ಜನ್ಮಗಾದ ಉದ್ಧಾರ ಮಲ್ಪೇರು. ಮೊಕಲು ಮಾತೆರ್ಲ ಕನ್ಯೆ ಆದುಲ್ಲೆರು. ಭಲೆ ಮದುವೆ ಆದುಂಡು ಆಂಡ ಬ್ರಹ್ಮಕುಮಾರ ಕುಮಾರಿಯಾಪುನ ಕಾರಣ ಸಹೋದರ ಸಹೋದರಿ ಆದುಲ್ಲೆರು. ಕಾಮ ಕಟಾರಿಯನ್ನು ನಡಪುಸೇರು. ಐನೆರ್ದವರ ಪವಿತ್ರತೆಗೆ ಏತೊಂಜಿ ಗೌರವ ಕೊರ್ಪೇರತ್ತೆ. ಸನ್ಯಾಸಿಲು ಪವಿತ್ರ ಆದುಪ್ಪೇರು. ಅಕ್ಲನವ ಸಹ ಮಸ್ತ್ ಗೌರವ ಉಂಡತ್ತೆ. ಭಾರತಡು ಪವಿತ್ರತೆ ಇತ್ತನು. ಅಪಗ ಭಾರತ ಸದಾ ಸುಖಿಯಾದಿತ್ತನು. ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತನು. ಮಂದಿರೊಡು ಪೋದು ಪನ್ಪೇರು. ಈರು ಸರ್ವಗುಣ ಸಂಪನ್ನ. ಈರ್ ನಾವು ವಾಸ್ತವಡು ಹಿಂದೂ ಧರ್ಮ ನಿಖಲ್ ನಾವು ವಾಸ್ತವಡು ಹಿಂದೂ ಧರ್ಮತ್ತು. ಹಿಂದೂಸ್ತಾನ ಉಪ್ಪುನಂಚಿನ ಸ್ಥಾನವಾದುಂಡು. ಯುರೋಪುಡು ಉಪ್ಪುನಂಚಿನ ಧರ್ಮ ಯುರೋಪಿಯನ್ ಧರ್ಮ ಪಂಡು ಪನ್ಪುಜೆರು. ಧರ್ಮ ಅಂತೂ ಕ್ರಿಶ್ಚಿಯನ್ ಧರ್ಮವಾದುಂಡು. ಹಿಂದೂ ಸ್ಥಾನೋಡು ಉಪ್ಪುನ ಮಾತೆರ್ಲ ಹಿಂದೂ ಧರ್ಮದ ಕುಲತ್ತು.
ಧರ್ಮ ಪನ್ಪು ನಾವು ಬೇತೆ ಉಂಡತ್ತೆ ಬಾಬಾ ತೆರಿಪವನುಲ್ಲೇರು ಏರು ದೇವಿ ದೇವತ ಧರ್ಮದ ಅಕುಲ ಆದುಲ್ಲೇರು ಅಕುಲೆ ಹಿಂದೂ ಧರ್ಮ ಪಂದು ತೆರಿಪೋಯರು ದೇಪಂಡ ತಮ್ಮ ಧರ್ಮನು ಮರೆತು ಪೋತಿರು ಹಿಂದೂ ಧರ್ಮ ಪನ್ಪು ನಾವು ಒವ್ವೆ ಆದಿಸನಾತನ ಧರ್ಮತ್ತು ಕ್ರಿಶ್ಚಿಯನ್ ಧರ್ಮದಕುಲು ಕ್ರಿಶ್ಚಿಯನ್ ಒತ್ತೊನುವಿರು ದೇಪಂಡ ಅಕ್ಲೆರ್ದು ಕ್ರಿಶ್ಚಿಯನ್ ಧರ್ಮಲ ಸ್ಥಾಪನೆ ಅಂಡು ಎಂಕುಲು ವಾ ಧರ್ಮದಕುಲ ಅದುಲ್ಲ ಪನ್ಪುನ ಏರೆಗುಲ ಗೊತ್ತಿಚ್ಚಿ ಇತ್ತೆ ಏರು ಸಿಖ್ ಧರ್ಮದಕುಲಾದುಪ್ಪೇರು ಅಕುಲು ಪನ್ಪೇರು ಎಂಕುಲು ಸಿಖ್ ಧರ್ಮದಕುಲಾದುಲ್ಲ ಸಿಖ್ ಧರ್ಮನು ಏರು ಸ್ಥಾಪನೆ ಮಲ್ತೇರು ಗುರುನಾನಕ್ ಸ್ಥಾಪನೆ ಮಲ್ತೇರು ಪಂಡು ಪನ್ಪೇರು ಅಕ್ಲೆರ್ದು ಎಂಚ ಧರ್ಮ ಸ್ಥಾಪನೆ ಅಂಡು ಪತಿತ ಆತ್ಮೇರು ಏರ್ಲ ಧರ್ಮ ಸ್ಥಾಪನೆ ಮಲ್ಪೇರು ಸಾಧ್ಯ ಇಜ್ಜಿ ಪಂಡು ನಿಕುಲು ತೆರಿದರು ಏರಿಯೇರು ಧರ್ಮ ಸ್ಥಾಪಕರುಲ್ಲೇರೋ ಅಕುಲು ಸುರುಸುರುಕು ಪವಿತ್ರ ದುಪ್ಪೇರು ಕೂಡ ಅಪವಿತ್ರ ಶರೀರ ಪ್ರವೇಶ ಎದ್ದು ಧರ್ಮ ಸ್ಥಾಪನೆಗಾದು ಮಲ್ಪೇರು ಎಂಚ ಗುರುನಾನಕಗ್ ಸುರುಕು ಜೋಕುಲಿತ್ತೇರು ಬೊಕ್ಕ ಅಕಲ್ನ ಶರೀರಡು ಪವಿತ್ರ ಆತ್ಮ ಪ್ರವೇಶ ಅದು ಸಿಖ್ ಧರ್ಮದ ಸ್ಥಾಪನೆ ಮಲ್ಪೇರು ಈ ಬ್ರಹ್ಮನ ಶರೀರಲ ಸಹ ಅಪವಿತ್ರ ಆದುಂಡು ಆರಡ ಜ್ಞಾನಸಾಗರ ಬಾಬ ವೈದ್ಯರು ಆರು ಎಂಕಲ್ನ ಅಪ್ಪಾದುಲ್ಲೇರು ಪಂದು ನಿಕ್ಲು ತೆರಿಯೊಂದಾರು ಇತ್ತೆ ಆತ್ಮಲ ಪನ್ಪುಂಡು ಇತ್ತೆ ನಿಕ್ಲು ಆತ್ಮಾಭಿಮಾನಿ ಅವಡಾಪುಂಡು ದೇಹುಡು ಆತ್ಮ ಒಪ್ಪುಂಡು ಎಂಚ ಆತ್ಮ ಪನ್ಪುಂಡು ಯಾನು ವ್ಯಾಪಾರಿ ಆದುಲ್ಲೆ ಪಂಡು ಈ ಶರೀರದ ಕರ್ಮೇಂದ್ರದ ಮೂಲಕ ಪನ್ಪುಂಡು ಯಾನು 84 ಜನ್ಮನು ಪೂರ್ಣ ಮಲ್ತದೆ ಪಂಡು ಆತ್ಮಲ ಪನ್ಪುಂಡು ಬಾಬಾ ಕುಳ್ದು ಪನ್ಪೆರು ಯಾನು ಆತ್ಮದ ಅಪ್ಪ ಆದುಲ್ಲೆ ಎನ್ನ ಅವತರಣೆ ಭಾರತಡೆ ಆಪುಂಡು ಆಂಡ ಎನ್ನನೆ ಆಯ್ನ ಶರೀರ ಇಜ್ಜಿ ಬ್ರಹ್ಮ ವಿಷ್ಣು ಶಂಕರರೆಗಳ ತಮ್ಮದೇ ಆಯ್ನ ಶರೀರ ಇಜ್ಜಿ ಎನ್ನ ಅವತರಣೆ ಆಪುಂಡು ಭಾರತಡೆ ಆಪುಂಡು ಹಿಂದೆತ್ತ ನೆನಪಾರ್ಥವಾದ ಶಿವಲಿಂಗನು ತಜಿಪವಿರು ಅಂಡ ಎನ್ನ ಈತ್ ಮಲ್ಲ ರೂಪ ಇಜ್ಜಿ ಎಂಚ ಆತ್ಮ ನಕ್ಷತ್ರದ ರೂಪದುಂಡೋ ಅಂಚೆನೆ ಯಾನ ನಕ್ಷತ್ರ ಸಮಾನ ಆದುಲ್ಲೆ ಆತ್ಮ ಎಲ್ಯ ಮಲ್ಲಾಪುನ ರೀತಿ ಉಪ್ಪುಜಿ ಬೃಕುಟಿದ ನಡುಟು ಮೆನ್ಕೊಂದುಪ್ಪುನ ವಿನಾಶಿ ನಕ್ಷತ್ರ ಆದುಲ್ಲೆ ಆತ್ಮ ಮಸ್ತ್ ಇಲ್ಯಾದುಂಡು ಪ್ರಕಾಶತೆದ ಸಾಕ್ಷಾತ್ಕಾರ ಮಸ್ತ್ ಆಪುಂಡು ಅಂಡ ಮೂಲವಾದ ಬೊಲ್ಪುಪ್ಪುನಂಚಿನ ಅತ್ತಂಡ ಬೊಲ್ದುಂಡು ಇತ್ತೆ ಏತೊಂಜಿ ಆತ್ಮಲುಲ್ಲೇರು ಸತ್ಯಗೊಟ್ಟು ಈತೊಂಜಿ ಶರೀರದ ಹರಿ ಆತ್ಮಲುಪ್ಪುಜೇರು ಒಂಜಿ ವೇಳೆ ಸತ್ಯಗೊಟ್ಟು ಈತೊಂಜಿ ಆತ್ಮಲು ಇತ್ತೆರಡ ಇತ್ತೆ ಮಸ್ತ್ ಹೆಚ್ಚಾದ ಬುಡ್ಪುಂಡು ಈತೊಂಜಿ ಆತ್ಮಲುಪ್ಪುಜೇರು ನಿಕುಲು ಜೋಕುಲು ತೆರಿಯೊಂದರು ಇಂದು ಒವ್ವೇ ಸಾಧು ಸನ್ಯಾಸಿಲು ತೆರಿಪವನೆತ್ತು ಈ ಬಾಬಾಗು ಬೇತೆ ಏರ್ಲ ಅಪ್ಪಜ್ಜೇರು ಬ್ರಹ್ಮ ವಿಷ್ಣು ಶಂಕರರಿಗಲ ಅಪ್ಪ ಉಲ್ಲೇರು ಕೃಷ್ಣಗಲ ಅಪ್ಪ ಉಲ್ಲೇರು ಬೇಹದ್ದದ ಬಾಬಾ ಪನ್ಪೇರು ಎಂಕ್ಲೆಗ್ ಒವ್ವೇ ಅಪ್ಪಜ್ಜೇರು ಬೊಕ್ಕ ಶಿಕ್ಷಕರಿಜ್ಜೇರು ಸತ್ಯಗೋಟ್ಲ ಸಹ ರಾಜ್ಯ ಪದವಿನ ಕಲ್ಪರೆ ಶಾಲೆಗೆ ಹೋಗ್ಬೇರು ಶಿಕ್ಷಕರೆಲ್ಲ ಒಪ್ಪೇರು ಅಂಡ ಎಂಕ್ಲೆಗ್ ಒವ್ವೇ ಶಿಕ್ಷಕರಿಜ್ಜೇರು ಯಾನ್ ನಿಕ್ಲೆಗ್ ರಾಜಯೋಗದ ಶಿಕ್ಷಣನು ಕೊರ್ಪೆ ಯಾನ್ ಒವ್ವೇ ರಾಜ ಮಹಾರಾಜನ ಆಪುಜಿ ನಿಕುಲು ಜೋಕುಲೆ ಆಪರ್ ಶ್ರೀ ಲಕ್ಷ್ಮೀನಾರಾಯಣರು ಪೂಜ್ಯ ದಿಪ್ಪರು ಸತ್ಯಗೊಟ್ಟು ರಾಜ್ಯ ಮಲ್ತೊಂದಿತ್ತೇರು ಈ ನಿರಾಕಾರ ಅಪ್ಪ ಈ ಶರೀರಡು ಆತ್ಮಲೆಗ್ ಓದವೇರು ಬೊಕ್ಕ ಎಂಕುಲು ಆತ್ಮಲು ಓದುವ ಅಕುಲು ಆರು ಜ್ಞಾನ ಸಾಗರ ಬೊಕ್ಕ ಶಾಂತಿ ಸಾಗರ ಆದುಲ್ಲೇರು ಬಾಬಾ ಪನ್ಪೇರು ಯಾನ್ ನಿಕ್ಲೆಗ್ 21 ಜನ್ಮಗಾದು ಆಸ್ತಿನ ಕೊರ್ಪೆ ಸತ್ಯಗೊಟ್ಟು ನಿಕುಲು ಶಾಂತಿ ಸುಖವತ್ತಿನಕುಲಾದುಲ್ಲಾರು ದಯಪಂಡ ರಾವಣೆ ಪನ್ಪನ ಭೂತ ಅಲ್ಪ ಪೂಜಿ ಅವು ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಆದುಪ್ಪುಂಡು ಇತ್ತೆ ಸಂಪೂರ್ಣ ವಿಕಾರಿ ಪ್ರಪಂಚವಾದುಂಡು ಎಂಕುಲು ಬಾಬರ್ದು ಅದೃಷ್ಟನು ರೂಪಿಸೇರೆ ಬೈದ ಪಂಡು ಜೋಕುಲು ತೆರೆಯೊಂದೇರು ಶಾಲೆಡು ಅದೃಷ್ಟನು ರೂಪಿಸೋಡಾಪುಂಡು ವಿದ್ಯೆನು ಓದುದು ಉತ್ತೀರ್ಣ ಆಪೇರು ಶಿಕ್ಷಕ ಆಪೇರು ಅಂಡ ಮುಲ್ಪ ನಿಕುಲು 21 ಜನ್ಮಗಾದ ಅದೃಷ್ಟನು ರೂಪಿಸೋರು ಮನುಷ್ಯರು 1 ಜನ್ಮಗಾದರ ಅದೃಷ್ಟನು ರೂಪಿಸವೇರು ಶಾಲೆಡು ಓದುದು ಶರೀರ ನಿರ್ವಹಣೆಗಾದ ಸಂಪಾದನೆ ಮಲ್ಪೇರು ಐಡ್ದು ತಮ್ಮ ಬೊಕ್ಕ ಬೇತೆಕ್ಲ ಶರೀರ ನಿರ್ವಹಣೆ ಆಪುಂಡು ಪಂಡ ಆ ಶಾಲೆಡು 1 ಜನ್ಮದ ಅದೃಷ್ಟನು ರೂಪಿಸವೇರು ಜನ್ಮಾಂತರಗಾದು ಬ್ಯಾರಿಸ್ಟರ್ ಇಂಜಿನಿಯರ್ ಅಂತು ಆಪುಜೇರು ಶರೀರ ಬುಂಡ ನನೊಂಜಿ ಜನ್ಮಡೆ ಪುಡ ಓದೋಡಾಪುಂಡು ಅವು ಬತದು 1 ಜನ್ಮಗಾದು ಶರೀರ ನಿರ್ವಹಣಾರ್ಥವಾದ ವ್ಯವಹಾರವಾದುಂಡು ಬಾಬಾ ಅಂತು ತಿರಿಪೇರು ಯಾನು ನಿಕ್ಲೆಗ್ 21 ಜನ್ಮಗಾದು ಸುಖ ಶಾಂತಿದ ಆಸ್ತಿನ ಕೊರ್ಪೆ ಇನ್ನೇನು ಬೇಹದ್ದದ ಬಾಬಾ ತಿರಿಪೇರು ಅರೆಗೆ ಏರ್ಲ ಅಪ್ಪಜ್ಜಿ ಬಾಬಾ ಎಂಕುಲು ಈರ್ನಾರಾದುಲ್ಲ ಪಂಡು ಜೋಕುಲು ಪನ್ಪೇರು ಆ ಜೋಕುಲೆ
ನಿಕುಲು ಕಲ್ಪದ ಪಿರವಡ್ಲ ಎನ್ನಗುಲಾದುಲ್ಲರು ಇತ್ತೆ ಕೂಡ ಆದುಲ್ಲರು ಪಂದು ಬಾಬಾ ಪನ್ಪೇರು. ಇಂದು ಈಶ್ವರ ಬಾಬನೊಟ್ಟಿಗೆ ಜೋಕುಲ್ನ ಸ್ನೇಹವಾದುಂಡು. ಆತ್ಮಲು ಪರಮಾತ್ಮರದು ಮಸ್ತ್ ಕಾಲ ಕಳೆದು ಪೋದಿತ್ತೇರು. 5,000 ವರ್ಷದ ಪಿರವಡ್ಲ ಸಹ ನಿಕುಲು ಜೋಕ್ಲೆನು ಪೂವಾದು ಮಲ್ತದರು. ಆರೋಗ್ಯ ಪಕ್ಕ ಭಾಗ್ಯನು ಕೊಡ್ತೆ ದೇಪಂಡ ಜ್ಞಾನ ಸಂಪಾದನೆ ಮೂಲವಾದುಂಡು. ವಿದ್ಯೆರ್ದೆ ಅದೃಷ್ಟವನ್ನು ರೂಪಿಸವರು ಅವು ಅಲ್ಪಕಾಲದ ಅದೃಷ್ಟವಾದುಂಡು. ಇಂದು ಬೇಹದ್ದದ ಅದೃಷ್ಟವಾದುಂಡು. ಇಂದು ಶಾಲೆಯಾದುಂಡು. ಒವ್ವೇ ಸತ್ಸಂಗಡಂತೂ ಪೋಪೇರು ಪಂಡ ಎರಾಂಡಲ ರಾಮಾಯಣ ಗ್ರಂಥ ಇಂದೇನು ತೆರಿಪವೇರು. ಅಂಡ ಬಾಬಾ ಅಂತೂ ಜ್ಞಾನಸಾಗರ ಆದುಲ್ಲೇರು. ಬಾಬಾ ಹೂವೇ ಶಾಸ್ತ್ರ ಇಂದೇನು ತೆರಿಪೋಜೇರು. ಅಂಡ ಬಾಬಾ ಅಂತೂ ಜ್ಞಾನಸಾಗರ ಆದುಲ್ಲೇರು. ಬಾಬಾ ಹೂವೇ ಶಾಸ್ತ್ರ ಇತ್ಯಾದಿನ ಓದುಜೇರು. ಎಂಕ್ ಮಾತಲ ಗೊತ್ತುಂಡು ಪಂಡು ಬಾಬಾ ಪನ್ಪೇರು. ಆರು ಅತಿ ಪ್ರಿಯమైన ಬಾಬಾ ಆದುಲ್ಲೇರು. ಅರೆನೆ ಈ ಪತಿತ ಪ್ರಪಂಚಡು ಬಲೆ ಪಂಡು ಎಂಕ್ಲೆಗ್ ಅಪಾರ ಸುಖವನ್ನು ಕೊರ್ಲೆ ಪಂಡು ಮಾತೆರ್ಲು ನೆನಪು ಮಲ್ಪೇರು. ಪನ್ಪುನ ಕೇವಲ ನಿಕುಲ್ನ ಬುದ್ಧಿಡಾತೆ ಉಂಡು. ನಿಕುಲು ಮಾತಾಪಿತ ಪಂಡ ಈರು ಮಾತಾಪಿತ ಎಂಕುಲು ಈರ್ನ ಬಾಲಕ. ಇತ್ತೆ ತಮ್ಮ ಎದುರುಡು ಬತ್ತದು ಜೋಕುಲಾದುಲ್ಲ ಬಾಬಾ ಚಿತ್ರವಾದುಲ್ಲೇರು. ಅರೆಗೆ ಒವ್ವೇ ಚಿತ್ರ ಇಜ್ಜಿ ಅಂಡ ಚಿತ್ರದ ಆಧಾರ ಇಜ್ಜಂದೆ ಶಿಕ್ಷಣನು ಎಂಚ ಕೊರ್ಪುಂಡು. ಆಯ್ನಿರ್ದವರ ಯಾನಿ ಶರೀರನು ಆಧಾರವಾದದ್ದೇ ತಂದು ಮುಕುಲ್ನ ಅತನ ಮೇರ್ನ ಮುಖಾಂತರ ವಿದ್ಯೆಯನ್ನು ಓದವೇ ಪಂದು ಬಾಬಾ ಪನ್ಪೇರು. ಎಂಕ್ಲೆಗ್ ಒವ್ವೇ ಮನುಷ್ಯರು ಗುರು ಶಿಕ್ಷಕಾದು ಓದವಜೇರು. ಪನ್ಪುನೇನು ಜೋಕುಲು ತೆರಿಯೊಂದೇರು. ಭಗವಾನ್ ವಾಚ ಪಂಡು ಬರೆಯೋಡಾಪನು ಆರು ನಿರಾಕಾರ ಆದುಲ್ಲೇರು. ಬ್ರಹ್ಮ ದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಪಂಡು ಪನ್ಪೇರು. ಅಂಡ ಬ್ರಹ್ಮ ಭಗವಂತೆ ಪಂಡು ಪನ್ಪುಜೇರು. ದೇಪಂಡ ಆರು ಸೂಕ್ಷ್ಮವತನವಾಸಿ ಆದುಲ್ಲೇರು. ದೇವತೆಲು ಮಾತೆಲ್ಲ ರಚನೆ ಆದುಲ್ಲೇರು. ಐದವರ ಅರೆರ್ದು ಒವ್ವೇ ಆಸ್ತಿ ತಿಕ್ಕುಜಿ ಪಂಡ ಮನುಷ್ಯರಿಗೆ ಆಸ್ತಿನ ಕೊರ್ರೆ ಎಂಚ ಸಾಧ್ಯ. ಈ ಪಾತೆರನು ಏರ್ಲ ತೆರಿಪೇರ ಸಾಧ್ಯ ಇಜ್ಜಿ. ಇಂದು ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪನೆ ಭಗವಂತೆ ಓದವೇರು. ಜೋಕುಲೆ ಯಾನ ನಿಕುಲೆನು ಮನುಷ್ಯರಿರ್ದು ದೇವಿ ದೇವತೆಯದು ಮಲ್ಪೆ ಪಂಡು ಬೇತೆ ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಸನ್ಯಾಸಿ ಇಂಚಿನಕಲು ಸ್ವರ್ಗದ ಮಾಲಿಕಾಯರ ಸಾಧ್ಯ ಇಜ್ಜಿ. ದಯಪಂಡ ಅಕಲ್ ನಾವು ನಿವೃತ್ತಿ ಮಾರ್ಗವಾದುಂಡು. ಸತ್ಯಯುಗಡಂತೂ ಪ್ರವೃತ್ತಿ ಮಾರ್ಗಡು ಪವಿತ್ರ ದೇವಿ ದೇವತೆಯಲ್ಲಿತ್ತೇರು. ಇತ್ತೆ ಪತಿತೆರನು ಪಾವನ ಮಲ್ಪೆರೆಯಾನ ಕೂಡ ಬೈದೆ ಏತು ನೆನಪು ಮಲ್ಪೆರೋ ಆತು ವಿಕರ್ಮ ವಿನಾಶ ಆತ್ಮ ಪತಿತವಾದುಂಡು. ಎಂಚಿನ ಬಂಗರೋ ಅಂಚಿನ ಆಭರಣ ಅಂಚಿನ ಆತ್ಮೋಡ್ಲ ತುಕ್ಕು ಅತನ ಮಣ್ಣು ಪತ್ತದನು ಪಂಡ ಕರ್ಬದ ಸಮಾನ ಅದು ಬಿಡ್ಕೊಂಡು ಇತ್ತೆ ಮಾತೆಲ್ಲ ತಮೋ ಪ್ರಧಾನ ಆದುಲ್ಲೇರು. ಕೂಡ ನಿಕುಲು ಆತ್ಮಲು ಪೊರ್ಲಾದುಲ್ಲರು ಪಂಡಿತ್ತಂಡ ಪೊರ್ಲುದ ಶರೀರನ ದಿಕ್ಕುನು. ಸತ್ಯಯುಗುಟ್ಟು ನಿಕುಲು ಪೊರ್ಲಾದುಲ್ಲರು. ಕೂಡ 84 ಜನ್ಮನು ದೇತೊಂದೊಂದು ಶ್ಯಾಮ ಪಂಡ ಕಪ್ಪಾದು ಬಿಡ್ತಾರೆ. ಆಯ್ನಿರ್ದವರ ಕೃಷ್ಣನು ಶ್ಯಾಮ ಸುಂದರ ಬಂದ ಅನ್ಪೇರು. ಅಂಡ ಕೇವಲ ಒರಿಯನ ಪಾತೆರಂತ ಅರ್ಥ. ಇಡೀ ರಾಜಧಾನಿ ಪೊರ್ಲಾದಿತ್ತನು. ಇತ್ತೆ ಕಪ್ಪಾದು ಬಿಡ್ತನು. ಆತ್ಮ ಬೊಕ್ಕ ಶರೀರಲ ರಡ್ಲ ರೋಗಿಯಾದುಂಡು. ನಿಕ್ಲೆ ಗೊತ್ತುಂಡು ಎಂಕುಲೆ ಪೂಜ್ಯ ದೇವಿ ದೇವತೆ ಆದಿತ್ತ. ಮಾಯೆ ಪೂಜ್ಯ ಹಿಡಿದು ಪೂಜಾರಿಯಾದು ಮಲ್ತು ಬಿಡ್ತನು. ದೇವಿ ದೇವತಾ ಧರ್ಮದಕುಲು ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದುಲ್ಲೇರು. ದೇವತೆಲ್ನ ಎದುರು ಪೋದು ಎಂಕುಲು ನೀಚೇರು ಪಾಪಿಲಾದುಲ್ಲ. ಎಂಕುಲೆಡ ಒವ್ವೇ ಗುಣ ಇಜ್ಜಿ ಎಂಕುಲು ದುಃಖಿ ಕಂಗಾಲಾದುಲ್ಲ ಪಂಡು ಪನ್ಪೇರು. ಭಾರತಡು ದೇವಿ ದೇವತೆಲ್ನ ರಾಜ್ಯ ಇತ್ತನು. ಭಾರತ ಕಿರೀಟಧಾರಿಯಾದಿತ್ತನು. ಇತ್ತೆಂತೂ ಜೋಕುಲ್ನ ಮಿತ್ತು ಪ್ರಜೆಕುಲ್ನ ರಾಜ್ಯ ಉಂಡು. ಬಾಬನ್ನು ತೆರಿ ಹೊಂದಿಜೇರು. ಇಂದು ಅಂತೂ ನಿಕಲಿಗೂ ಗೊತ್ತುಂಡು. ಈ ಪರತು ಪ್ರಪಂಚದ ವಿನಾಶ ಒಂದುಂಡು. ವಿನಾಶಕಾಲ ವಿಪರೀತ ಬುದ್ಧಿ ಪಂಡು ಗಾಯನ ಉಂಡು. ಪಂಡ ಏರ್ನವು ಯಾದವರು ಬೊಕ್ಕ ಕೌರವೆರು ಏರು ಬಾಬನ್ನು ತೆರಿಯೊಂದಿಜೇರು. ಪಂಡ ಯಾದವರ್ನ ಕೌರವರ್ನ ಗಾಯನ ಉಂಡು. ವಿಪರೀತ ಬುದ್ಧಿ ಪಂಡು ಪಂಡ ಈ ಗಾಯನನು ಏರ್ಲ ತೆರಿಯೊಂದಿಜೇರು. ಭಗವಾನ್ ವಾಚ ನಿಖಿಲ್ನ ಅದೃಷ್ಟನು ಒಯ್ಟ್ ಮುರ್ಕುದು ಪೋತುಂಡು. ಅವು ಇತ್ತೆ ಜಾಗೃತ ಒಂದುಂಡು. ಈ ವಿದ್ಯೆ ಅದೃಷ್ಟನು ಬೆಳಗಿಸನಾದುಂಡು. ಸ್ವರ್ಗದ ಸ್ಥಾಪನೆ ಮಲ್ಪನ ಬಾಬನೇ ಸ್ವರ್ಗದ ಮಾಲೀಕ ಆದು ಮಲ್ಪೇರು. ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರು ಸ್ವರ್ಗದ ರಚಯಿತ ಆದುಲ್ಲೇರು. ಮಾಯೆ ನರಕವಾಸಿಯಾದು ಮಲ್ಪುಂಡು. ದುಕ್ಕೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರು. ಸುಕ್ಕೊಟ್ಟು ಏರ್ಲ ಮಲ್ಪುಜೇರು ಪಂದು ನಿಖುಲು ಪನ್ಪರು. ಭಕ್ತಿಲ ದ್ವಾಪರದ್ದು ಶುರು ಆಪುಂಡು. ಭಕ್ತಿದ ಫಲವನ್ನು ಕೊರ್ರೆ ಭಗವಂತನೇ ಬರೋಡಾಪನು. ಇತ್ತೆ ಭಗವಂತನು ಭಾರತಡು ಇಲ್ಲಲು ಕುಳ್ದಿತ್ತಿಲೆಕನೆ ಬೈದಿರು. ಪಂಡ ಭಾರತ
ಅಕ್ಲನ ಆರ್ನ ಇಲ್ಲಾದುಂಡತ್ತೆ. ಶಿವರಾತ್ರಿನೂ ಸಹ ಭಾರತೊಡೆ ಆಚರಣೆ ಮಲ್ಪೇರು. ಮಂದಿರೊಡ್ಲ ಮುಲ್ಪನೆ ಮಲ್ತದೇರು. ಶಿವಬಾಬಾ ನಿಗುಲು ಜೋಕ್ಲೆಗ್ ಜ್ಞಾನವನ್ನು ಕೊರ್ಪೇರು. ಇನ್ನೇನು ಜ್ಞಾನ ಅಮೃತ ಪಂದು ಅತ್ತಂಡ ಸೋಮರಸ ಪಂದು ಪನ್ಪೇರು. ಬಂಗಾರದ ಸಮಾನ ಮಲ್ಪರೆಗೋಸ್ಕರ ಜ್ಞಾನವನ್ನು ಕೊರ್ಪೇರು. ಆಯ್ನೆಡ್ದವರ ಸೋಮನಾಥ ಪನ್ಪನ ಪುದರ್ ಬೈದನು. ಇತ್ತೆಂತು ಭಾರತ ಕಂಗಾಲಾದುಂಡು. ನಿಖಿಲಗಿ ಸಮಯಡು ಮೂಜಿ ಹೆಜ್ಜೆದಾತು ಜಾಗ್ಲ ತಿಕ್ಕುಜಿ. ನಿಖುಲು ಒಲ್ಪ ಕುಳಿದು ಓದೊಂದುಲ್ಲರು. ಇಂದು ಅಂತೂ ಮಲ್ಲೊಡ್ದುಲ್ಲ ಮಲ್ಲ ಹಾಸ್ಪಿಟಲ್ ಕಮ್ ಕಾಲೇಜ್ ಆದುಂಡು. ನಿಖುಲು ಕುಬ್ಜ ಮನುಷ್ಯ ಆದುಲ್ಲರತೆ. ಯಾನು ನಿಖುಲ್ನಾಕುಲು ಆದುಲ್ಲೆ ಪಂದು ಪನ್ಪೇರು. ಎಡ್ಡೆ ವಿಷಯ ಜೋಕುಲೆ ಇತ್ತೆ ಎಡ್ಡೆ ರೀತಿಡು ಓದುದು ಅಪಗ ಜೊತೆಟು ಲೆತೊಂದು ಪೋಪೆ ಪಂಡು ಬಾಬಾ ತೆರಿಪವೇರು. ಸನ್ಯಾಸುಲು ಬ್ರಹ್ಮ ಅತ್ತಂಡ ತತ್ವನು ನೆನಪು ಮಲ್ಪೇರು. ಬಾಬನ ಬುರ್ದು ಅಕುಲು ಪುಜೀರು. ಸ್ಥಾನನು ನೆನಪು ಮಲ್ಪೇರು. ಪಂಡ ಬಾಬನ ಬುರ್ದು ಆ ರೂಪನ ಸ್ಥಾನವನ್ನು ನೆನಪು ಮಲ್ಪೇರು. ಬ್ರಹ್ಮತತ್ವನೇ ಭಗವಂತೆ ಬಂದು ತೆರಿವಿರು. ಅಂಡ ಇಂದು ಆರ್ನ ಮಧುರ ಅಕುಲ್ನ ಮಧುರ ಭ್ರಮೆಯಾದುಂಡು. ಬ್ರಹ್ಮ ತತ್ವ ಪಂಡ ಅಲ್ಪ ಎಂಕುಲು ಅಶರೀರಿ ಆತ್ಮಲು ನಿವಾಸ ಮಲ್ಪ. ಐನು ಭಗವಂತೆ ಪಂದು ಪಂಡ್ರೆ ಎಂಚ ಸಾಧ್ಯ. ಕುಡ ಎಂಕುಲು ಬ್ರಹ್ಮತತ್ವಡು ಲೀನಾದು ಉಡ್ಪ ಪಂಡು ಉಡ್ಪೇರು. ಆತ್ಮ ಅಂತೂ ಅವಿನಾಶಿ ಆದುಂಡು. ಅವು ಪಾತ್ರನು ಅಭಿನಯಿಸೊಂದೇ ಉಪ್ಪೊಡಾಪುಂಡು. ಬಾಬಾ ಎಡ್ಡೆ ತೆರಿಪವೇರು. ಈ ದಾದಲ ಸಹ ಶಾಸ್ತ್ರ ಇತ್ಯಾದಿನ ಓದೊಂದಿರು. ಅಂಡ ಏನನು ತೆರಿಯೊಂದಿಜ್ಜಂಡು. ಇತ್ತೆ ಬೆರೆಗ್ಲ ಸಹ ತೆರಿಪವೆ. ಬೇರ್ನ ಆತ್ಮಲ ಸಹ ಕೇನುಡು ಯಾನು ಬೇರ್ನ ಆತ್ಮದ ಪಕ್ಕೊಡು ಪಂಡ ಕೈತಲು ಕುಲೊಂದು ನಿಕ್ಲೆಗೆ ಓದವೆ. ಬೇರ್ಲ ಕೇನುವೆರು ಬೇರ್ನ ಬಾಯ್ದ ಮುಖಾಂತರ ಓದವೆ. ನಿಕ್ಲೆನು ದೇಹಿ ಅಭಿಮಾನಿಯಾದ ಮಲ್ಪೆ. ಪ್ರಪಂಚಡು ಬೇತೇರ್ಲ ದೇಹಿ ಅಭಿಮಾನಿಯಾದ ಪುಜೀರು. ನಿಕ್ಲು ಜೋಕುಲು ಬೇಹದ್ದದ ಬಾಬರ್ದು ಬೇಹದ್ದದ ಸುಖದ ಆಸ್ತಿಯನ್ನು 5,000 ವರ್ಷದ ಪಿರೋದ ಲೆಕ್ಕನೆ ಪಡೆಯುವುದಿಲ್ಲರು. ಸನ್ಯಾಸಿಲೆಗೆ ತಮ್ಮ ಶಾಸ್ತ್ರೊಳಗೆ ಬುದ್ಧಿಡು ಬರಂದುಪುಂಡು. ಮುಲ್ಪ ಒವ್ವೆ ಶಾಸ್ತ್ರದ ಪಾತರಿಜ್ಜಿ. ಬಾಬಾಗ ಬುದ್ಧಿಡು ಎಂಚಿನ ಬರ್ಪುಂಡು. ಅಕುಲು ಮಾಲಿಕಾದುಲ್ಲಿರು. ನಿಕುಲು ಬೇಹದ್ದದ ಬಾಬನು ನೆನಪು ಮಲ್ಪರು. ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಬ್ರಹ್ಮಕುಮಾರ ಕುಮಾರಿಯಾದ ಉಲ್ಲರು. ಬ್ರಹ್ಮನ ಮುಖಾಂತರ ತಾತರದ ಆಸ್ತಿನ ಪಡೆಪರು. ಬಾಬಾ ಸಾಕಾರಿಯಾದುಲ್ಲಿರು. ನಿರಾಕಾರ ಬಾಬಾ ತಾತ ಆದುಲ್ಲಿರು. ಶಿವಬಾಬನ ಆತ್ಮ ಮುಲ್ಪೊಂಡು ರಡ್ಡು ಜನಲ ಅಪ್ಪ ಆದುಲ್ಲಿರು. ಬ್ರಹ್ಮ ಬಾಬಾ ಸಾಕಾರಿ ಬಾಬಾ ಆದುಲ್ಲಿರು. ಬಾಬಲ ಆದುಲ್ಲಿರು ಬೊಕ್ಕ ಅಪ್ಪೆಲ ಆದುಲ್ಲಿರು. ಬೇರ್ನ ಮುಖಾಂತರನೆ ನಿಕುಲಿನ ದತ್ತುದೆ ಮಲ್ತೊನ್ವೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಮಸ್ತ್ ಕಾಲ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿದ್ಯೆದ ಮಿತ್ತು ಪೂರ್ಣ ಗಮನದಿದ್ದು 21 ಜನ್ಮಗಾದ ತಮ್ಮ ಅದೃಷ್ಟವನ್ನು ರೂಪಿಸವಡಾಪುನು. ಒರಿ ಬಾಬನ ಮತದ ಲೆಕ್ಕ ನಡೆತದು ತಮ್ಮ ಖಜಾನಿನ ಸಂಪನ್ನ ಮಲ್ಪೊಡಾಪುನು. ರಡ್ಡು ಆತ್ಮಾಭಿಮಾನಿಯಾದ ಪೊಡಾಪುಂಡು. ನೆನಪದ ಯಾತ್ರೆಡು ಆತ್ಮನು ಸಂಪೂರ್ಣ ಪಾವನ ಮಲ್ಪೊಡಾಪುನು. ವರದಾನ ಸದಾ ನಿಕಲ್ಡ ಶುಭ ಭರವಸೆ ದೀದು ಹೃದಯವಂತರಾದ ಮಲ್ಪುನಂಚಿನ ವಿಶಾಲ ಹೃದಯ ಭವ. ಸದಾ ತಮ್ಮ ಮಿತ್ತು ಶುಭ ಭರವಸೆ ದಿವಲ್ಲೆ ಏಪಲ ಸಹ ಭರವಸಹೀನ ಆವಚ್ಚಿ. ವಾ ರೀತಿ ಬಾಬಾ ಜೋಕ್ಲ ಮಿತ್ತು ಶುಭ ಭರವಸೆ ದೀತೇರು. ಏರು ಎಂಚ ಉಪ್ಪಡು ಬಾಬಾ ಕಡೇತ ನಂಬರ್ ವಾರ್ದ ಮಿತ್ತುಲ ಸಹ ಏಪಲ ಭರವಸೆ ಕಲೆವನು ಚೇರು. ಸದಾ ಭರವಸೆ ಹೊಂದಿತೇರು. ಅವೇ ರೀತಿ ನಿಕುಲೆರ್ದು ಬೇತೆಕ್ಲೆರ್ದು ಸೇವೆರ್ದು ಏಪಲ ಭರವಸೆಹೀನೇರು ಹೃದಯ ವಿದೀರ್ಣರು ಆವಡ್ಚಿ. ಹೃದಯವಂತರಾದ ಶಾಹ್ ಪಂಡ ವಿಶಾಲ ಹೃದಯ. ಸದಾ ವಿಶಾಲ ಹೃದಯ ಒವ್ವಿ ಬಲಹೀನ ಸಂಸ್ಕಾರ ಧಾರಣೆ ಮಲ್ಪೊಚ್ಚಿ. ಜ್ಞಾನಪೂರ್ಣ ಆದ ಮಾಯದ ಭಿನ್ನ ಭಿನ್ನ ರೂಪವನ್ನು ಪರಿಶೀಲನೆ ಮಲ್ತದು ವಿಜಯಾಲೆ. ಸ್ಲೋಗನ್ ಆಪ್ ಅವರ್ ಬಾಪ್ ಪಂಡ ನಿಕುಲು ಬೊಕ್ಕ ಬಾಬಾ ರಡ್ಡು ಜನಲ ಈ ರೀತಿ ಕಂಬೈಂಡ್ ಆದುಪ್ಪುಲೆ. ಅಪಗ ಮೂಜಿ ನಾಯಕಲು ಏರ್ಲ ನಿಕ್ಲೆನ್ನು ಬೇತೆ ಮಲ್ಪೆರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.